ನಾಯಿನ್ ಕಂತುದು ಎಂಕ್ನ ಇಲ್ಲಡೆಗ್ ಒಂಜಿ ಪುಲ್ಯಕೋಲ ಒಂಜಿ 4 ಗಂಟೆ ರಾತ್ರೆಗ್ ಎಂಕ್ಲನ ಸೀದ ಇಲ್ಲಡೆ ಕನತುದು ಈ ನಾಯಿನ್ ಬುಡ್ತೇರು ಏರುಂದು ಗೊತ್ತುಜಿ ರಂಡೆ ಬಲ್ಲು ಅಕ್ಲೆಗ್ ಸನ್ನಿ ಮೀರ್ದುಂಡು ಅಕ್ಲೆಗ್ ಆತ್ ಗತಿ ಇಟ್ಟುಗ್ ದಾಯೆ ನಾಯಿ ಸಾಂಕುನಕುಲು ಈ ಅವುಲ ಬರ್ಸೊಗು ಗಾಲಿಯ ಬರ್ಸ ಬರ್ಪುಂಡು ಪಾಪ ಅಕುಲು ದಾಯೆ ರಂಡೆ ಬಲ್ಲು ನಾಯಿ ಸಾಂಕುನಿ ಯಾನ್ ನೆರ್ಪುಜಿ ಏತ್ ಯಾನ್ ಎಡ್ಡೆಡ್ ಪಾತೆರುವೆ ಆತೆ ನೆರ್ದುಲ ಪಾತೆರುವೆ ನಾಯಿದ ಬಲ್ಲು ಅಕ್ಲೆಗ್ ಅಕ್ಲೆನ ಜೋಕ್ಲೆನ್ ಕನತುದು ಬುಡ್ರೆ ಆಪುಜ ನಮನ ಇಲ್ಲಡೆಗ್ ಸಿಟೌಟುಡು ಕಂತುದು ಬುಡ್ತೇರು ಇಡೀ ಎಂಕ್ಲ ನಮನ ಇಲ್ಲಲ್ಲ ಮೂಜಿ 4 ನಾಯಿಲುಲ್ಲ ಐಕ್ಲ್ನ ಪೂರ ಬತ್ತಾರ ಮುರಾನಿ ಒಂಜಿ ಒಂಜಿ ತಿಂಗೊಲು ದುಂಬು ರಡ್ಡ್ ಪುಚ್ಚೆಲೆನ್ ಕನತ್ ಬುಡ್ತೇರು ಒಂಜಿ ಅವುಲು ಚೂರಿ ಮೂಲದ ಬಲ್ಲೆಡ್ ನೇಲೊಂದು ಉಂಡು ಬೊಕ್ಕ ಒಂಜಿ ತಿರ್ತುರ್ದು ಬುಲ್ತೊಂದು ಉಂಡು ಇಲ್ಲದಲ್ಪ ಅವುಲ ಪಾಪ ಚಂಡಿ ಆತುಂಡು ಬರ್ಸೊ ಕಣ್ಣು ಬುಲಾದುಂಡು ಆತ್ರೆ ಐಕ್ಯಾನ್ ಎಂಕ್ಲ ಅಲ್ಪ ಕೊಟ್ಯಾಡ್ ಕಿರುವಾಕಿಲ್ದ ಅಲ್ಪ ಅಲ್ಪ ಅಡಿಗೆ ಪೂರ ಮಲ್ಪು ಎಂಕುಲು ಅಲ್ಪ ಬೆಚ್ಚೊಗು ಉಪ್ಪಾಡು ಪಂಡುದು ಏತ್ ಸುಮಾರು ಯಾನ್ ಉಂದು ಮಲ್ತೆ ಐಕ್ ಪೇರು ಪರ್ಪುಜಿ ತೆರಿಪುಜಿ ಐಕ್ ನುಪ್ಪು ಪಾಡ್ಯೆ ನುಪ್ಪು ಪಾಡ್ನ ಒಂಜಿ ಒಂಜಿ ತಿನ್ನುವಂತುಂಡು ಕುಡ ಯಾನ್ ಡಾಕ್ಟ್ರ್ನಡೆ ಪೋದು ಐಕ್ ಮರ್ದ್ ಕೂಡ ಕಂತೆ ಒಂಥರ ತೋಡ ತೋಡ ಬೂರೊಂದು ಇತ್ತುಂಡು ಐಕ್ ಐಕ್ ಡಾಕ್ಟ್ರ್ ಪಂಡೇರು ಪುಚ್ಚೆ ಮಲ್ಲ ಪುಚ್ಚೆದ ಮೇ ಪೇರು ಪರ್ಪುಜ ಅಂದ್ ಮಲ್ಲ ಪುಚ್ಚೆ ಸೈದುನುಂದು ಕೂಡ ಸುಳ್ಳು ಪಂಡೆ ಬೊಕ್ಕ ದಾನ್ನ ಇಜ್ಜಿಂಡ ಮಾತ್ರೆ ಓಲ ಕೊರ್ಜೆ ಕೊರ್ಪುಜೆರ್ ನಾನಿಂಗ್ ಐಕ್ ಪಂಡೇರು ಮಲ್ಲ ಪುಚ್ಚೆ ಸೈತುಂಡ ಬೊಕ್ಕ ಅಂಚ ಅಂದಂಡ ಅವು ಡೌಟಿ ಐಕ್ ಜೀರ್ಣೆ ಪೂರ ಆಪುಜಿ ಬದುಕುಜಿ ಅಂಚ ಅಂಡ ಪಂಡೇರು ನೆಕ್ಲ್ನ ಮೊಕ್ಲ್ನ ಜೋಕ್ಲೆಲ್ನ ಅಂಚೆನೆ ಬುಡ್ಪೆರ ಮಾರ್ಗದ ಬರಿಟ್ ನಮನ ಕಂಪಿಂದ ಅಲ್ಪ ಬುಡ್ಪುನು ಇಲ್ಲಲ್ ಕನತ್ ಬುಡ್ಪುನು ಮೊಕ್ಲು ಸಾಂಕುಂದಾಯೆ ಮೊಕ್ಲು ಮೊಕ್ಲ್ನ ಅಪ್ಪೆ ಅಮ್ಮನ್ಲ ಪರಬೇರಾಯಿನ್ ಬುಡ್ಪುನೇಡು ಅಂಚಂಡ ಕೊನೊಟು ಮೊಕ್ಲೆನ್ ಉಪ್ಪು ಆಡ್ರೆ ಗತಿಗೇಟ್ನಕ್ಲು ನೆಕ್ಲು ಏರಂಡಲ ದಾಯೆ ಸಾಂಕುನು ನೆಟೆ ಪಾಪ ಕಂಪಿಂದ ಅಲ್ತ ಮುಲ್ತ ಕಜವುದ ಕನತ್ ಪಾಡ್ನ ಪೊಂಜೋಕುಲು ಪಾಪ ಬೊಕ್ಕ ಕೊನೊಪೆರ್ ಕೊನೊಂಡಲ ಅವುಲು ಸಾ ಉಂದು ತಿಂಡಿ ಪೂರ ಪಾಂಡಲ ಐಕ್ ತಿರ್ತ್ ಬತ್ತುದು ಮಾರ್ಗ ಬರಿಟ್ ಬತ್ತುದು ಮೂಲು ಅಡಿಕ್ ಪೂರ ಸೈಪ ಬೊಕ್ಕ ಅವು ಏಪಲ ಮನಿಪಂದೆ ಕುಲ್ಲುವೆ ಮಾರಾಯರೆ ಇಲ್ಲಡೆ ಕನತ್ ಸಿಟೌಟುಡು ಕನತ್ ಬುಡ್ಪುನು ಪಂಡುಂಡ ಮೊಕ್ಲೆ ಮಾನವರ್ಯಾದಿ ಉಂಡ ಮೊಕ್ಲ್ನ ಕೈ ಮುದ್ದಾಯರೆ ಮೊಕ್ಲು ಜೋಕ್ಲೆನ ನನ ನನ ಇಂಚೆನೆ ದಕ್ಕುವೆರ ದಾನ್ನೋಲ್ಲ ಅವ್ರ ದುಂಬು ದಕ್ಕೊಂದಿತ್ತೇರು ಘಟಕ ನೆತ್ತ ಕಜವುದ ಡಬ್ಬಿಡ್ ಪೂರ ಇತ್ತುಂಡಿಗೆ ಇತ್ತೆ ಆಪುಜಿ ಗಾರ್ಮೆಂಟ್ ದಕ್ಲು ಪೂರ ಬುಡ್ಪುಜೆರ್ ಅವು ಏರ್ನ ದಾದ ತನಿಖೆ ಆದ್ ಪತ್ತುವೆರತ ಅಂಚಾದ್ ಅಂಚಾದ್ ದಕ್ಕರೆ ಗೊತ್ತುಜ್ಜಿ ದಂಡೆ ಬಲ್ಲು ಕೈ ಮುದ್ದಾರೆ ಮುರುಂಟು ಕಟ್ಟಾರೆ ಕೈ ಮದ ಕರಿ ಬತ್ತಿನಕುಲು ನೆನ್ನಿತ್ತೆ ಯಾನ್ ಎಂಜಿನ ಮಲ್ಪುನು ಈ ನಾಯಿನ್ ಮಾನವರ್ಯಾದಿ ಬೋಡು ಎಂಕ್ಲಿಲ್ಲ ನಮನೆಲ್ಲ 4 ನಾಯಿಲುಲ್ಲ ಒಂಜಿ 5 6 7 ಪುಚ್ಚೆಲುಲ್ಲ ಅವುಲ ಫ್ಯಾನ್ ಪಾಡ್ದು ಫ್ಯಾನ್ ದಡಿಟುಲ್ಲ ಪುಚ್ಚೆಲು ಏತ್ ಆರಾಮೊಡು ಉಲ್ಲ ನೆನ್ನೆ ಯಾನ್ ಓಲು ಕಟ್ಟುನು ಕನತುದು ಅವುಲ ನಾಯಿ ಬತ್ತಿನ ನಾಯಿನ್ ಸಾಂಕರ ಬಲ್ಯೊ ಅನ್ಪೆರ್ ಆಂಡಲ ಯಾನ್ ಎಂಚಾಂಡಲ ಕಂಡು ಕಂಡುದು ನುಪ್ಪು ಪಾಡುವೆ ಎಂಚಾಂಡಲ ಮಲ್ತುದು ನೆನ್ನೆ ಓಲು ಪುಡೆತ್ ನಮ ಸೈತುಂಡ ಪೂರ ನೆಟ ಮಾರ್ಗ ಬರಿಟೆ ಸೈಪ ನಿಕ್ಲೆಗ್ ನಿಕ್ಲ್ನ ಕೈಕಾರ್ ಕೊಟ್ಟವಾತುಂಡ ನಿಕ್ಲ್ನ ನಿಕ್ಲೆ ಮಾನವರ್ಯಾದಿ ಇಜ್ಜ ಬುಡ್ಪುನಕ್ಲೆಗ್ ನಿಕ್ಲು ಈತ್ ಮಲ್ಲ ನೆಟ ಸಾಂಕುದುಂದಾಯೆಗ್ ಅವ್ಲ ಕೂರೆ ಬೊಗ್ಗೆ ಅಂಡಲ ಮಲ್ಲೆ ಜಾನ್ ನಾಯಿ ಅತ್ತ ಅವ್ಲ ಬೊಗ್ಗಿಲ್ನ ದಾಯೆಗ್ ಪಾಪ ಐಕ್ಲೆಗ್ ಒಂಜಿ ಮನಸ್ಸು ಇಪ್ಪುಂಡು ಗೊತ್ತಂಡ ನಿಕ್ಲೆ ಮಾನವರ್ಯಾದಿ ಇಜ್ಜಂದಿನಕುಲು ಪೂರಾ ಕನತುದು ನಮ ನಮನ ಇಲ್ಲವಾಕಿಲ್ದ ಅಲ್ಪ ಬುಡ್ಪಾರತ್ತ ಇಂದಾನೆ ಉಂದು ಉಂದು ಅಂದು ಸಾಪ ತಟ್ಟಂದೆ ಕುಲ್ಲುಂಡ ನಿಕ್ಲೆಗ್ ಇತ್ತೆ ಓಡೆ ಪೋವೊಡು ಅವ್ಲ ಏತ್ ಹುಷಾರುಲ್ಲಾರ್ ಕರೆಂಟ್ದ ವೈರ್ದ ವೈರ್ನ್ ಕಟ್ಟುದು ಒಂಜಿ ಐಕ್ ಕುಂಟುದರ್ಬಾಡಿ ಕಟ್ಟುದು ಏತ್ ಹುಷಾರುಲ್ಲಾರ್ ನಿಕುಲು ತೂಲ ಕರೆಂಟ್ದ ವೈರ್ಡ್ ಕನತುದು ಇಲ್ಲಡೆಗೆ ಬುಡ್ತುಂಡು ಪಾಪ ತೂಲ ಯಾನ್ ದಾದ ಮಲ್ಪೊಡು ನೆನ್ ನಿಕ್ಲೆ ಮಾನವರ್ಯಾದಿ ಉಂಡ ನಿಕ್ಲ ಜೋಕ್ಲೆನ್ಲ ಬುಡ್ಲೆ ಕನತುದು ಯಾನ್ ಸಾಂಕುವೆ ಬೊಕ್ಕ ಇಲ್ಲಡೆ ಕೊನೊದು ಅವು ಆಂಡಲ ಮಲ್ಲೆ ಇಜ್ಜಿ ಮಾನ ಮರ್ಯಾದೆ ಇಜ್ಜಂದಿನಕುಲು ಅರಿ ಬೋಂಡ ಕೇಂದು ಅಡ್ಡೆ ಯಾನ್ ಕೊರ್ತುವೆ ಆತ ಒಂಜಿ 10 ಕಿಲೋ ಐಕ್ ಬೇಯ್ಪಾದ್ ಪಾಡ್ದುವರತ ಪೆದಂಬೆ ನೆರ್ಪೆ ನನ ನನೆಂಜಿನ ಪೆದಂಬೆ ಈತ ನೆರಿಯೆ ಅಲ್ಕಾಟುಲು. ಮಾನಾರಿಯದಿ ಬೋಡು ನಾಲೆಜ್ ಅಂದ್ ಬತ್ಕರೆ ನಿಕ್ಲೆಲ್ಲ ಕೊನದು ಬುಡ್ಕ ಅಂಚೆನ ಒಂಜಿ ಬಲ್ಲು ವಾಡ್ದು ಒಯ್ತೊಂದು ಮಾರ್ಗದಾರಿಟ್ ಬುಡ್ಕ ತುಕ ಎಂಜಿನ ಆಪುಂಡು ತೂಪೇನ್ ಏರ್ಂದ್ ಗೊತ್ತಾಂಡ ನಾಯಿ ನೆರ್ಲಕ್ಕ ನೆರ್ತುವೆ ಅತ್ತ ನಾಯಿ ಗಂಡಲ ನೆರ್ಪುಜಿ ನನ್ನ ನರಮನೆಗೆ ನೆರ್ಪುಂಡು. ತುಲ ಬುಲಿಪುಂದುಲ್ಲ ಪಾಪ ತೋಜುಂಡು ಬುಲಿಪುನಾಗ ಅವಲ ಈ ಗಾಲಿಯ ಬರ್ಸ ಬರೊಂದುಂಡು. ಸನ್ನಿ ಮೀರ್ದು ವಾರೆ ಕೈಕಾರು ಮುದ್ದಾರೆ ಕೈಕಾರು ಮರಿ ತುಚ್ಚಾರೆ ಈ ನಮನ ಕಂತದ ಬುಡ್ಪುನ್ ನಾಯಿಲೇನು ಬುಲಿಪುಂದುಲ್ಲ ಐಕುಲು ಕನತ್ ಭಕ್ತ ಬುಡ್ಪುನ್ ನಾಯಿ ಪುಚ್ಚೇನು ಪೂರ ಇಲ್ಲದ ಅಲ್ಪ ಏತಿ ಅಂಕುಂದುವೇ ಬೇಲ್ಲ 4 ದಿನ ಐಕ್ಲೆ ನುಪ್ಪು ಹಣ್ಣು ಬದುಕುನ್ ಲಜ್ಜವು ನಾಯಿಗೆ ನುಪ್ಪು ಆಡ್ರಲ್ಲ ಅಂದಿಗೆ ಬತ್ತಿನ ನಾಯಿಗೆ ಮೇಕ ಈ ಪುಚ್ಚೆಲೇನು ಕಣ್ಣು ಬುಲಾಯ ಸಾತಗ ಕಂತದ ಬುಡ್ಪುನ ಹೆಂಗೆ ನಮ್ಮನೆ ಇಲ್ಲದ ಅಲ್ಪ ಅವು ಸೀದಾ ಒಂಜಿ ಪಂಡದೆ ಚೂರು ಮುಲ್ಲದ ಬಲ್ಲೆಡ್ ತಿಕ್ಕೊಂದು ಇತ್ತುಂಡು ಐಕ್ ಬೇನೆ ಅದಲ್ಲ ಇತ್ತುಂಡು ಆಂಡಲ ಮಲ್ಲೆಜ್ಜಿಂದು ಕೈ ಬೇವ್ದೆಣ್ಣೆ ಪೂರ ಪೂಜಿದ್ದು ಮಾರ್ ಸೋಕುಡು ಇತ್ತುಂಡು ಆಂಡಲ ಅವು ನುಪ್ಪು ಜೀರ್ಣ ಅಂದ ತಿನ್ನಿನ ಪಾಪ ಸೈತುಂಡು ಅವು ಹೆಂಗೆ ಕೌಂಪುನ ಅವೇ ಬೇಲನೆ ಹೆಂಗೆ ನೆಟ ಪುಚ್ಚೆಲೇನು ಕನತ್ತು ಬುಡ್ಪುನು ನಾಯಿನ ಕಂತು ಬುಡ್ಪುನು ಹೆಂಚಿನೆಕ್ ಇಕ ಮೊಕ್ಕಲ ಮುದ್ದೆ ಆತಂಡ ಕೈಕಾರು ಮೊಕ್ಕಲು ಬೊಗ್ಗಿ ನಾಯಿನ ಸಾಂಕುಂದ ಈಗ ಪಾಡಾರ್ಲು ಕೈಕಾರು ಮುದ್ದಾರೆ ನೆಕ್ಲೆಲ್ಲ ಕೊನದು ಅಂಚೆನೆ ಬಿಡೋಡು ಪಾಡಾರ್ಲೇನು ಒಂಜಿರ ಅಡ್ಡಣ್ಣ ಮಲ್ಲೆಜ್ಜಿ ಇಂದು ಎಂಕುಂದುವೇ ಬೇಲೆ ಎಂಕ್ ಮೆದಾಲ ಬೇಲೆಜ್ಜಿ. ದಯಮಾಲ್ತು ನಿಕುಲು ಸಾಂಕೊಚ್ಚಿ ನಿಕುಲು ನಾಯಿನ ಪುಚ್ಚೆಲೇನು ಪೂರ ಸಾಂಕೊಚ್ಚಿ ಬೊಕ್ಕ ಬಾಕಿಲ್ ಡೇರೇರ್ನ ಕೊನದು ಬುಡ್ಪಾರ್ ನಂಡ ನಿಕುಲು ಸಾಂಕುನೆ ಬೊರ್ಚಾತ ದಾಯಿ ಸಾಂಕುವಾರ್ ನಿಕುಲು ಏರು ಈ ವಿಡಿಯೋನ್ ತೂಪಾರ್ ಅಕ್ಕಲು ಪೂರ ದಯಮಾಲ್ತದ್ದು ನಾಯಿ ಪುಚ್ಚೇನು ಬುಡೊಚ್ಚಿ ನಿಕುಲು ಬುಡ್ನ್ಯಾಕಲ್ಲ ಈ ವಿಡಿಯೋ ತೂವಾರು ಯಾನ್ ಮುರನ್ ಪುಚ್ಚೇನು ಬುಡ್ತಾರು ನಾಯಿನ ಬುಡ್ತಾರು ತೂವಾರು ನಿಕುಲು ತೂಂಡಲ ಮಲ್ಲೆಜ್ಜಿ ನಾಯಿ ಪುಚ್ಚೇನು ಬುಡ್ಂಡ ಹೆಂಗೆ ಬಾರಿ ಬೇಜಾರಾಪುಂಡು ದಯ ನಮ್ಮನ ಜೋಕುಲು ಲೆಕ್ಕನೆ ಐಕ್ಲೆಗ್ ಪಾಪ ಅಂದು ಬಾಯಿ ಬರ್ಪುಜ್ಜಿ ಐಕುಲು ನಮ್ಮ ನಾಯಿ ಪುಚ್ಚೇಲು ಪೂರ ಅಮ್ಮನ ಲೆಪ್ಪುವಾಗೆ ಗೊತ್ತುಂಡ ನಮ್ಮ ಎಂಚ ಇಲ್ಲ ಅಪ್ಪ ಅಮ್ಮನ ಅಮ್ಮ ಪಪ್ಪ ಅಂದ್ ಲೆಪ್ಪು ಅಂಚೆನ ಐಕುಲ್ಲ ಲೆಪ್ಪುವಾಗೆ ನಿಕ್ಲೆ ನಾಯಿ ಪುಚ್ಚೆದ ನಿಕ್ಲೆ ಎಂಜಿನ ಅಂದು ಐತ ಪ್ರೀತಿ ನಿಕ್ಲು ಮೋಕೆ ಮಲ್ಪು ಅಡ್ಡಾತ ನಿಕ್ಲು ಬುಡ್ಪುನು ನಿಕ್ಲು ನುಪ್ಪು ಹಣ್ಣು ಖಾಲಿ ಅತ್ತ ಇನ್ನು ಪ್ರೀತಿ ಮಲ್ಪುಲೆ ನಮ್ಮ ಮನಸ್ಸದ ಉಲಾಯಿ ಉಪ್ಪುಂಡು ನಾಯಿ ಪುಚ್ಚೆಲು ಗೊತ್ತಾಂಡ ಏತ ಪ್ರೀತಿ ನಮ್ಮ ತೂಪ ಎಡ್ಡೆ ನಾಯಿ ಪುಚ್ಚೆಲೆಲ್ಲ ನಮ್ಮನ ಜೋಕುಲ್ಲ ಕನೆಗೆ ನಿಕ್ಲ ಜೋಕುಲೆಲ್ಲ ಕಂತ ಬುಡ್ಪಾರ ಇಡೀ ಒಂಜಿ ಪುಲ್ಯ ಕೊಳ್ಳು ಒಂಜಿ ಆನ್ ಬಾಲ ಬಾತದ ಪೊಗ್ಗಿಲಕ ಆತನ ಗೊತ್ತುಂಡು ನಾಯಿನ ಸಾಂಕಾರ ಬಲ್ಲಿಗೆ ಜನ ಗ್ಯಾರಂಟಿ ಸಾಂಕುದ್ವೇನು ಬಾಸೆ ಜನ್ನಕ್ಲು ಇರು ಒಲ್ತು ಬರ್ತೀನಿ ಚಿನ್ನ ಹೆಕ್ಕೆ ತೂವರ ಆಪುಜಿ ಪಾಪ ಒಂಜಿನ ಬೇನೆ ಏತಾವುಂದು ಯಾನ್ ಬಂತು ಅಕ್ಲಲ್ಲ ಕೈಕಾರನ್ ಕತ್ತೆರ್ದು ಅಲ್ಲಿ ಮಾರ್ಗಾರಿಟ್ ಬುಂಡ ದಾನೆ ಅವನು ತೋಜು ನಿಂಕ್ ಓ ನಾದೆ ಬಂಗಾರ ಎಂಜಿನ ಬೇನೆ ಆಪುಂಡಿರಿ ಈಗ ಅಪ್ಪ ಬೇನೆ ಆಪುಂಡಿ ಬೇನೆ ಆಪುಂಡಿ ಬಂಗಾರ ಮುಪ್ಪು ತಿನ್ನುಂಡು ಅಂದು ಅವೇ ಆನ್ ಅನ್ಪುನದ ಯಾಕ ನಾಯಿ ಕೋಡ ಬುಡ್ನೇಕಲ ಅಂಚೆ ಅಂಚೆ ಸಾರಿ ನೆಡ್ತೇನು ತೂಲ ಐಕೆ ಏತ್ ಬೇನೆ ಅವು ಬಲೆ ತಿನ್ನಿ ಬಲೆ ತಿನ್ನಿ ತಿನ್ನಿ ಪಾಪ ಬೊಲ್ದು ಬೊಲ್ದು ಆಸೋಕುಂಡು ಪುಚ್ಚೆ ಕಂಡು ನಬ್ಬೆಸ ಇತ್ತುಂಡಲ್ಲ ಮುಚ್ಚಿದೀವೋಡು ಪುಚ್ಚೆಲು ಬಂಡ ದುರ್ಗಿಗೆ ಇಂಚಿನ ಅವಸ್ಥೆ ಮಾತ ಉಂಡ ನನ್ನ ನನ್ನ ದೇವರೇ ಗೊತ್ತು. ಬೇನೆ ಆಪುಂಡಪ್ಪ ಕೈ ಬೇದ ಎನ್ನಲ್ಲ ಅಜ್ಜಿ ಕನ ಇದ್ದನು ಬೀಲ ಕಟ್ ಮಾಡ್ತದೇರು ಬೀಲ ಕಟ್ ಮಾಡ್ತದ್ದು ಕುರಿ ಇದ್ದುಂಡು ಬೀಲ ಕೊಡೆನ್ನೆ ಮುಟ್ಟಾದೆ ಅಂದೆ ಐತೆ ಡೇಟ್ ಮಂಡೆಗೆ ಬೆಚ್ಚ ನೀರು ಮೈತದೆ ತೂಲೆ ಹೆಂಚಿನ ಒಂಜಿ ಅವಸ್ಥೆ ಇದ್ದಾನೆ ಅರಮನೆಯಲ್ಲಿ ಎಂಕೆ ಗೊತ್ತಾವೊಂದು ಜಂಕೆ ಸಾಧ್ಯ ಆಪುಂಡು ಅಲ್ಲಿ ಬೀಲ ತೂಲೆ ಬೀಲೊಂದು ಕರ್ತದು ಒಯ್ತದ್ದು ಬುಡ್ತುಂಡು ಬೊಕ್ಕಲ ಬೊಕ್ಕಲ ಹಾಕಿ ಇಲ್ಲಡೆಗೆ ಪೋಂದಿತ್ತನದ ಅನ್ನ ಬೊಕ್ಕ ಅಂಕುಲು ನೆರಂದೆ ಕುಲ್ವಾನೆ ಅನ್ನ ಏರ್ಲ ನೆರು ಮೊಗಲಕ್ಕೆ ಸರಿಟ್ ಕಾಣತ್ತು ಬುಡ್ತುವೆ ಏರಲ್ಲ ಸಾಂಕುದೇರು ಬೀಲ ಕಟ್ಟು ಮಾಲ್ತದ ಏರೆಲ್ಲ ಬೇಜಾರಾಪು ಜಾ ತೂಲೆ ಕೂಡ ಬೆಚ್ಚ ನೀರು ತೇತದ ತೂಲೆ ಮಂಡೆ ಕೆಬಿತ್ತ ಅಲ್ಪ ಬೆಚ್ಚ ನೀರು ತೇತದೇರು ಹಾಂ ಅನರ್ಥ ಮಲ್ಪುನಾತೆ ಮಲ್ಪೊಡು ಒಂಜಿ ಪಾಪ ಪ್ರಾಣಿ ಅತ್ತ ಎಂಕ್ ಬೇತಾಲ ಬೇಜಾರತ್ತು ಹಾಂ ಏತ್ ಸೋಗ್ದ ಪುಚ್ಚೆ ತೂಲೆ ಅವತ್ತ ಅಂದೆ ಹಾಂ ತೂಲೆ ಪುಚ್ಚೆನ್ ತೂಲೆ ಏತ್ ಸೋಕುಂಡು ಈ ಪುಚ್ಚೆ ಹೇರೆಗಲ ಬೇಜಾರ ಪೂಜಾ ಹಾಂ ಕಣ್ಣು ಪೂರ ತೂಲೆ ಎಂಚ ಉಂಡು ತೂಲೆ ಹಾಂ ತೂಲೆ ಬೀಲ ತೂಲೆ ಬೀಲ ಕತ್ತೆ ಇರ್ದು ಚಿನ್ನಲ ಒಂಜಿ ಅನರ್ಥದಾಕ್ಲೇನು ಯಾನು ಫಸ್ಟ್ ಟೈಮ್ ತೂಯಿನಿ ಹಾಂ ಈತ ಅನರ್ಥದಾಕ್ಲೇನು ಯಾನ್ ಫಸ್ಟ್ ಟೈಮ್ ತೂಪುನಿ ಯಾನ್ ಹಾಂ ಇಂಚಿನಲ ಅಕ್ಲ ಉಲ್ಲೇರ ಬಂದು ಒಂಜಿ ಬೇಜಾರಾಪುಜ ಎಂಕ್ಲೆ ಬೇತ ಬೇಲೆ ಇಜ್ಜ ಹಾಂ ಆಂಡಲ ಕನತ್ತದ ಮೊಕುಲು ಸರಿಟೆ ಕೊಡ್ತು ಡ್ಯಾನ್ ಗ್ಯಾರಂಟಿ ಸಾಂಕುದ್ವೆ ಯಾನ್ ಎಂಜಿನ ಮಲ್ಪುನು ವೀಲ ಕಟ್ಟು ಮಾಲ್ತದೆ ಎಂಕ್ಲ ನೆರ್ಪೇರು ಮೂರು ಜೋಕುಲು ಆರು ಪೂರ ನೆರ್ಪೇರು ಹಾಂ ಏತ್ ಪುಚ್ಚೆತ್ತುಂಡಲ ಪೂರ ಪೊಕ್ಕಡೆ ಸಾಂಕು ಅಂದು ಆರ್ಲ ಪನೊಂದು ಉಲ್ಲೇರು ಒಂಜಿ ಅಂಜೋನಾಕ್ಲೆಲ್ಲ ಬೇಜಾರ ಏರ್ಲ ಬುಡಯರು ಬೀಲ ಕಟ್ಟು ಮಾಲ್ತದ್ದು ಪೂರ ಹಾಂ ಎಂಕುಲು ಪುಚ್ಚೆ ನೆಂಚ ಸಾಂಕು ತೂಲೆ ಎಂಕುಲು ಒಂದು ತೂಲೆ ಚಿನ್ನು ಇಂಚ ಇತ್ತನ ಬೀಲೋನು ಕಟ್ಟು ಮಾಲ್ತದೇರು ಅದೇ ಪನು ಅಂಜಿಯ ಬೀಲ ಕಟ್ಟುವ ಐಕ್ಲೆ ಪಾಪ ಐಕ್ಲೆಗ್ ಪಂಡ ಬಾಯ್ ಬರ್ಪುಜ್ಜಿ ಆಂಡ ಐಕ್ಲೆ ಮನಸ್ಸುಂದು ಒಂಜಿ ಉಪ್ಪುಜ ಯಾನ್ ಎನ್ನುನು ಒಂಜಿ ಐಕ್ ನಿಕುಲು ಏರ್ಲ ಬೇಜಾರು ಮಲ್ಪೊಚ್ಚಿ ಯಾನ್ ನೆರ್ದು ಪ್ರಾಣಿಲೇನು ಬುಡ್ನ್ಯಾಕ್ಲೆ ಮಾತ್ರ ನೆರ್ತೆ ಯಾನ್ ಸರಿ ನೆರ್ದು ಒಂಜಿ ವೀಡಿಯೋ ಮಲ್ತದೆ ಏರ್ಲ ಬೇಜಾರು ಮಲ್ಪೊಚ್ಚಿ ಯಾನ್ ಏರು ಪ್ರಾಣಿಲೇನು ಬುಡ್ಪೇರು ಅಕ್ಲೆ ಮಾತ್ರ ನೆರ್ಪುನು ಬಾಂಡ ಅಕ್ಲೆ ಕೊರಾಡು ಏರೆಗ್ಲ ಎಂಕಲ್ನೆಲ್ಲ ಪುಚ್ಚೆ ಉಂಡು ಬೋರ್ಡ್ ಅಂದ್ಗೆ ಏನಾಡು ಅಂಚೆ ಪೂರ ಮಲ್ಪುನಾಗ ಏರೆಲ್ಲ ಬೇಜಾರಾಪುಜ ದಾಯಗ ಅಂಚೆ ಪೂರ ಅನರ್ಥ ಮಲ್ಪೊಡು ಹಾಂ ತೂಕ ನುಪ್ಪು ತಿನ್ಪುಂಡ ಅಂದು ಮನೆ ನುಪ್ಪು ತಿನ್ನೆ ಚದುರೇನೆ ಪೇರ್ ಮೈತೆ ತಿನ್ನೆ ತಿನ್ನೆ ತಿಂದ ಆದ ಅಲ್ಪನಪ್ಪ ಬೇನೆ ಪುಂಡೆ ಅಂದ ಆದ ಅಲ್ಪುನು ಸುಮಾರು ನಕ್ಕರ್ಲ ಪೂಜೆ ಇಂಚಿನ ಅಂದು ಇಂಕ್ ಟೆನ್ಷನ್ ಆವೊಂದುಂಡ ಇನ್ ತೂನಾಗ ಹ್ಞೂ ಮಂಡೆ ಇರ್ತುಲ್ಲೆ ಮಂಡೆಗೆ ಬೆಚ್ಚ ನೀರು ತೇತುದು ತೋಜುಂಡಲ್ಲ ಮಂಡೆ ತೂಲೆ ಪೂರ ಚೋಲಿ ಪೋತುಂಡು ಮಂಡೆದಲ್ಲ ಹ್ಞೂ ಉನ್ನೆ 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 ಅಂದೆ ಮಲ್ಲ ಉಂಡು ಪುಣ್ಯೋಗು ಅಂತಲೇ ಕುಡ ಇನ್ನು ಎಣ್ಣೆ ಪೂಜುವವೇ ಬೀಲ ಬೀಲ ತುಂಡು ಅಂತ ಉಡ್ತೇವೆ ತಿನ್ನೆ ತಿನ್ನೆ ಉಗ್ಗ ತಿನ್ನೆ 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 ಈ ತೂಚ ತಿನ್ನೆ ಉಂಡ ಮನೆ ಬಂದವಲ್ಲ ಪಾಪ ಅಲ್ಲ ಬೀಲ ತೂಲ ಕಟ್ಟ ಹಾಕೊಂಡು ಬೀಲ ಕತ್ತೆರ್ದು ಬುಡ್ದು ಉಡ್ತೇರ ಏನು ತೂಲ ಪಾಪ ಅಂಚೆ ಯಾನ್ ಪಾತಿರಿ ಅಂದ್ ಬೇಜಾರು ಮಲ್ಪೊಚ್ಚಿ ನಿಕುಲು ದಾಯೆ ಪಂಡ ಯಾನ್ ಪುಚ್ಚೆ ನಾಯಿನ್ ಬುಡ್ನ್ಯಾಕ್ಲೆ ಮಾತ್ರ ನೆರ್ದೇ ಪಾಡ್ದೆ ನನ ನಾಯಿ ಪುಚ್ಚೆನ್ ಬುಡ್ರೆ ಬಲ್ಲಿ ಅಕುಲು ಏರ್ಲ hike. Okay friends, ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಬೊಕ್ಕ ಪುಚ್ಚೆದ ನಾಯಿದ ಬಗ್ಗೆ ನಿಕುಲು ದಾದಂದು ಏರ್ ಪೂರ ನಾಯಿ ಪುಚ್ಚೆ ಸಾಂಕುನಕುಲು ಉಲ್ಲಾರ್ ತೂಲೆ ಅಕುಲು ಈ ವಿಡಿಯೋನ್ ತೂದು ದಯ ಮಲ್ತುದು ಕಮೆಂಟ್ ಮಲ್ಪುಲೆ ಪಂಡ ಬೀಲ ಕಟ್ತದು ಪೂರ ಪುಚ್ಚೆರೆನ್ ಬುಡ್ಪುನವರ ಉಂಡ ಬುಡಿಯಡ್ಡಲ ಒಂಜಿ ಮಾರ್ಕೆಟ್ ಮೀನ್ದ ಅಲ್ಪ ಪೂರ ಬುಡ್ಪೇರು ಅವ್ಲು ಎಂಕುಲು ಬುಡ್ತುಜಿ ಯಾನ್ ಬೊಕ್ಕೊರಿ ಬುಡ್ಪೇರುಂದು ಪಂಡ ಯಾನ್ ಬುಡ್ರೆ ಎಲ್ಲ ಬುಡ್ಪುಜಿ ಆ ನಾಯಿಲೆನ್ ಪೂರ ಬುಡ್ಪೇರು ಆಂಡ ಪುಚ್ಚೆನ್ ಪೂರ ಇಂಚಪ್ಪೊಗು ಇಂಚಪ್ಪೊಗು ಯಾನ್ ಒಂಜಿ ರಡ್ಡ್ ವರ್ಷ ಇಂಚಿ ತೂವೊಂದುಲ್ಲೆ ಪುಚ್ಚೆಲೆನ್ ಕೊನೊದು ಬುಡ್ಪುನ ಅಂಚಾದ್ ನಿಕುಲು ಏರ್ ಪೂರ ಸಾಂಕೊಂದುಲ್ಲಾರ್ ತೂಲೆ ಅಕ್ಲು ಮಾತೆರ್ಲ ಎಂಕ್ ಕಮೆಂಟ್ ಮಲ್ಪುಲೆ ಬೊಕ್ಕ ಈ ವಿಡಿಯೋನು ಮಾತೆರೆಗ್ಲ ಶೇರ್ ಮಲ್ಪುಲೆ ದಾಯೆ ಪಂಡ ನಾಯಿ ಪುಚ್ಚೆನ್ ಬುಡ್ರೆ ಬಲ್ಲಿ ಪಂದ್ ತೂಲೆ ಅವ್ಲ ಬೀಲ ಕಟ್ಟ್ ಮಲ್ತುದು ಬೊಕ್ಕ ಬೆಚ್ಚ ನೀರು ತೇತುದು ಈತೆಲ್ಯ ಕಿನ್ನಿ ಪಾಪ ನಮಕ್ಲ ಜೋಕುಲ್ಲ ನಮ್ಮ ಜೋಕುಲ್ಲ ಕನೆ ಐಕುಲ್ಲ ಪಾಪ ಬಾಲೆ ಐತೆ ಐಕೋಸ್ಕರ ಮಾತೆರ್ಲ ಈ ವಿಡಿಯೋನ್ ಶೇರ್ ಮಸ್ತ್ ಶೇರ್ ಮಲ್ಪುಲೆ ಏರ್ಲ ನಾಯಿ ಪುಚ್ಚೆನ್ ನನ ಬುಡ್ರೆ ಬಲ್ಲಿ ಇಂಚ ಪೂರ ಹಿಂಸೆ ಮಲ್ತುದು ಐಕ್ ಬೊಕ್ಕ ಕಮೆಂಟ್ ಪಾಡ್ಲೆ ಎಂಕ್ ಬೊಕ್ಕ ಸಬ್ಸ್ಕ್ರೈಬ್ ಕೂಡ ಮಲ್ಪುಲೆ ಬಾಯ್. ತೂಲೆ ಫ್ರೆಂಡ್ಸ್ ಒಂಜಿ ಪುಚ್ಚೆನ್ ನಾಯಂತೂ ಕೊನತ್ತದು ಕಂಪಿಂದ ಅಲ್ಪ ಬುಡ್ತೇರು ಆಂಡಲ ಸಾಧಾರಣ ನೆರ್ತೆ ಪಂಡ ಯಾನ್ ನಿಕುಲು ಏರ್ಲ ಬೇಜಾರು ಮಲ್ಪೊಚ್ಚಿ ಯಾನ್ ಅಂಚ ಪೂರ ನೆರ್ತೆ ಬಂದು ದಾಯೆ ಪಂಡ ಯಾನ್ ಕನತ್ ಬುಡ್ಪುನೇಕ್ ಮಾತ್ರ ಯಾನ್ ನೆರ್ಪುನು ಏತ್ ನಾಯಿಲೇನು ಕನತ್ ಬುಡ್ಪೇರು ಪಂಡ್ರೆ ಬಲ್ಲಿ ಇಲ್ಲಿ ಇಲ್ಲಿ ಕಿನ್ನುಲು ಐಕಲ ಪೂರ ಗಾಡಿ ದಾಟಿಕ್ ಬೂರುವ ಯಾನ್ ಏತುಂದ ಇನ್ ಪೂರ ಕನತ್ತದು ಕಂಪಿಂದ ಅಲ್ಪ ಅವ್ಲಿತ್ತ ಕಂಪಿನ್ಲ ಜನ ಇಜ್ಜೇರು ಅಕ್ಲು ದುಮ್ಮಂಡಲ ಮಾತೆರ್ಲ ಗೌರಿ ಅಕ್ಕ ಅಕ್ಲು ಮೊಕ್ಲು ಬರೋಂತೇರು ಏತು ನಾಯಿದ ನಿಲ್ಲ ಇತ್ತಂದ ಆರು ಈ ಮೇಟ್ ಕಾಣ್ತದ ಪಾಡ್ದು. ಐಕ್ ನೀರು ಗಂಜಿ ಪೂರ ಪಾಡೆದೆ ಪಾಡೆದೇರ್ ಮೂಲ ಯಾನ್ ಕೊರೊಂದಿತ್ತೆ. ಇತ್ತೆ ಎಂಕ್ ಅವು ಪುರ್ಸೊತಿಜ್ಜಿ ಇಲ್ಲಡೆ ಎಂಕ್ ಪೆತ್ತದ ಅವು ಉಂದು ಪೂರ ಎಂಕೆ ಆಪುಂಡು. ಪುಚ್ಚೆಲೆನ್ ಕನತ್ ಬುಡ್ಪುನೆಕ್ಲ ಲೆಕ್ಕ ಇಜ್ಜಿ, ನಾಯಿ ಕನತ್ ಬುಡ್ಪುನೆಕ್ಲ ಲೆಕ್ಕ ಇಜ್ಜಿ. ಆಂಡ ಕುಡ ಕೋಡೆ ಒಂಜಿ ಪುಚ್ಚೆನ್ ಕನತ್ ಬುಡ್ತೇರ್ ಎಂಚ ಗೊತ್ತುಂಡೆ, ಬೀಲೊನು ಕಟ್ ಮಲ್ತುದು ಬೀಲೊನು ಕಟ್ ಮಲ್ತುದೇರ್. ಪಾಪ ಎಲ್ಯ ಕಿನ್ನಿ ಬೊಲ್ದು ದಾಸೋಕದ ಕಿನ್ನಿ ದೇವೆರೆನ ಸರಿ ಕನತ್ ಕೊರ್ತುವೆರತ ಎಂಕ್, ಎಂಕ್ ಅವು ಬೇಜಾರಾಪುಂಡು. ಬೀಲೊನು ಕಟ್ ಮಲ್ತುದೇರ್, ಬೀಲ ಕಟ್ ಮಲ್ತುದು ಕುಡ ಬೆಚ್ಚ ನೀರು ಕೂಡ ಐತ ಮಿತ್ತ್ ತೇತುದೇರ್ ಐಕ್. ತೂಲೆ ಒಂಜಿ ಅನರ್ಥ ತೂಲೆ ಯಾನ್ ಪನ್ಪುನು ಒಂಜಿ ದಾದ ಒಂಜಿ ನರಮನಿಂದ್ ಎಂಕ್ ಗೊತ್ತಾವೊಂದು ಇಜ್ಜಿ. ಬೀಲೊನು ಕಟ್ ಮಲ್ತುದು ದಾದೆ ದಾದೆಪ್ಪೋ ಇಲ್ಲದೊಲ ಕೊನೊಪ್ಲೆಕಲ ಇಜ್ಜಿ ಎಂಕ್, ದಾಯೆ ಪಂಡ ನೆತ್ತೇರು ಪೂರ ಅರಿಯೊಂತುಂಡು ಕೋಡೆ. ಅವು ಮಂಗೆ ಅಲ್ಪುನೆ ನಾನು ಸುತ್ತ ಪೋಂದುಂಡು ತೊಲ ಚಟ್ಟೆದ ಬಲೆ.